ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರೂ ಮಾತಾರಲ್ಲ ಎಕಡೆ ಒಂಜಿ ವೀಡಿಯೋ ಎಂಡ್ ಮಂತೆ ಒಂದಾಯ್ತಾ ನೆಕ್ಸ್ಟ್ ವೀಡಿಯೋ ಕೋಡೆದ ವೀಡಿಯೋ ತೂದಿಪ್ಪಾರೆ ಅನ್ಪಿದಾಡುವಂತೆ ಎಂದು ಬರ್ಡೇಗೆ ಪಾರೆ ದೊಡ್ಡಮ್ಮನಡೆ ಅಂಚ ಐತೆ ಪೋಂದುಲ್ಲ ನಡ್ತೊಂದು ಬೊಕ್ಕ ಅಡೆ ಪೋದು ಬೊಕ್ಕ ತಿಕ್ಕುವಯ್ಯ ನಿಗ್ಲಿಗೆ ಒಟ್ಟಿಗೆ ದೊಡ್ಡಮ್ಮಲ್ಲ ಒಲ್ಲೇರು ಅಂಚ ಪೋಪೈತೆ ಮತ್ತೆ ಬತ್ತೆತ್ತಿಯ ಬಸ್ ಸ್ಟ್ಯಾಂಡು ಬತ್ತು ಕುಲೋ ಉಂಡ ನನ್ನ ಬರೋಡಕ್ಕಲ್ಲ ರಿಕ್ಷಾ ಬೊಕ್ಕ ರಿಕ್ಷಾ ಬತ್ತೀನಿ ಪೋಪಿಣಿ ಶಂಕ ಅಕ್ಕಲ ಬಾವೆಲ್ಲ ರಿಕ್ಷಾ ಪತ್ತೊಂದು ಬತ್ತೇರು ಸೊ ಇತ್ತೆಂಗಲು ರಿಕ್ಷಾಡ ಪೋಂದುಲ್ಲ ಎಂಗಲು ಬತ್ತ ಬತ್ತಿತ್ತೀಯ ನನ್ನೇ ಬರ್ಡೇ ಸೈಡ್ ದಾಯ ಬಾಬು ನಿಗಲ್ ದೆಕ್ಕ ಬರೋಡು ಆಯ್ ಬಲ್ಲ ಎಂಗಲ್ ಬತ್ತ ಎತ್ತಿಯ ಡೆಕೋರೇಷನ್ ತುಲೆ ಮಸ್ತ್ ಶೋಕ್ ಮಂದಿರ್ ಯಾನ್ ಸ್ಟಾರ್ಟಿಂಗ್ ಬಾಲೆನ್ ಪತ್ತೊಂತದೆ ಆಯ್ನನೆ ಬರ್ಡೇ ಇನಿ ದೊಡ್ಡಮ್ಮನಕಲ್ ಅಕ್ಕನಕಲ್ ಪೂರ ಪಾತೆರೊಂದು ಪೂರ ಇತ್ತೇರು ಬೇಗ ಹತ್ತಾರ ನೀನ ಫೇಮಸ್ ಸ್ವಲ್ಪ కదా ಬಾಲೆಲ್ಲ ಬಾಲೆ ದಮ್ಮೆರ್ಲ ಬಾಲೆದ ಅಮ್ಮೆವು ಬೊಕ್ಕ ಕೇಕ್ ಕಟ್ಟಿಂಗ್ ಸ್ಟಾರ್ಟ್ ಮಂತೇರು ಸುರುಕು ಫೋಟೋಶೂಟ್ ಪೂರ ಮಂತೇರು ಜೋಕುಲಿತ್ತ ಮಸ್ತ್ ಜೋಕ್ಲೆಗ್ ಮಸ್ತ್ ಖುಷಿ ಆವತ್ತುಂಡು ಗಮ್ಮತ್ತು ಜೋಕುಲಿತ್ತ ಕೇಕ್ ಕಟ್ಟಿಂಗ್ ಆಯ್ ಬೊಕ್ಕ ಫ್ಯಾಮಿಲಿ ಫೋಟೋಶೂಟ್ ಬೊಕ್ಕ ಗಿಫ್ಟ್ ಕೊರ್ಪುನಕಲ್ ಗಿಫ್ಟ್ ಪೂರ ಕೊರೊಂದಿತ್ತೇರು ಬೊಕ್ಕ ಯಾನ್ ಒಂತ ವಿಡಿಯೋ ಮಂತಿದೆ ಫ್ಯಾಮಿಲಿ ಫೋಟೋಶೂಟ್ದ ತುಲೆ ದೊಡ್ಡಮ್ಮನಕಲ್ ಅರ್ವದ ದೊಡ್ಡಮ್ಮ ಗುರೆಂಕೆರೆತ ದೊಡ್ಡಮ್ಮ ಇಲ್ಲದಲ್ಪದ ದೊಡ್ಡಮ್ಮ 3 ಜನಲ ಒಟ್ಟಿಗೆ ಕುಲ್ದೇರು ಬೊಕ್ಕ ಅಣ್ಣನಕಲ್ ಅತ್ತಿಗೆನಕಲ್ ಬೊಕ್ಕ ಅಕ್ಕ ಬಾವೆ ಮಾತೆರು ಉಲ್ಲೇರು ನೆಟ್ ಕೇಕ್ ಕಟ್ ಮಾಡ್ಕೊಂಡು ವಿಧಾನ ಇಂಚ ಬಾವಾಡ ತೂದು ಕಲ್ಪೋಡು ದಯವಿಟ್ಟು ಹೋಟೆಲ್ ಚಪಾತಿ ಮೂರ್ದು ಹಬ್ಬದ್ದು ಮೂಡಬಿದ್ರೆ ಕೇಕ್ ಕಟ್ ಮಾಡ್ಬಾರಂದು ಬೈದರು ಮಾನಾದಿಗೆದ ಸಾಲಾಗಿ ಬನ್ನಿ ಸಹಕರಿಸಿ ಬರ್ತಾರೆ ಕೇಕ್ ಅನ್ನು ಸ್ವೀಕರಿಸಿ ಕೊನ್ನಾವಿ ಕೊನ್ನದು ಕೊನ್ನೋ ಮಾರಾಯ್ತಿ ಅಲ್ಲ ಕೊನ್ಪು ನಾನು ಹೊರ ತೋಜು ಅಲ್ಲ ಅಲ್ಲಿ ಬರ್ತೀನಿ ನೈಟ್ ಎಡ್ಡೆ ಬರ್ಪುಜೆ ನೈಟ್ ಐಫೋನ್ ಆಯ್ತು ನೋಡಿ ಬರ್ಪು
ಯಾನೆ ಎಂದು ಹೆಡ್ಡೆ ಪ್ರಮೋಟ್ ಆದ ಐಫೋನ್ ತಿಕ್ಕುಡು ಆಯ್ತು ತಿನ್ನು ವಿಹಾನ್ ತಿಂತೆ ಚೆಕ್ ವಿಹಾನ್ ತಿನ್ನಿ ಎಲ್ಲಿ ಎಲ್ಲಿ ಮಾತ್ರೆ ಗಿಂಚ ಕೊರ್ಲಿ ದಪ್ಪೆ ಮಾತ್ರೆ ತಿನ್ನೋಣ ಸರಿಯಾ జూమ్ మన్పుగా ఈ పిట్టెలేనంట జూమ్ మన్పోడు నీకులేదు అది కత్తలేదు అలా వర్క్ చేయు గీరైజా బిర్యానీ తుండి జెట్ ಬರ್ತ್ಡೇ ಬರ್ಪುನಾದ ವಿಷಯ ಬಂಡ ಕಾನ್ಸೆಪ್ಟ್ ನಾನ್ ವೆಜ್ ತಿನ್ನೋಡು ಪಾಪಯ ಈದಾದಕ್ಕೆ ಬೈದನ್ ಬೋಕ ಈ ರೆಡ್ ಬಟ್ಟಲ್ ತಿಂತೀನಿ ಹೌದಾನೆ ಅಂದ್ರೆ ವೆಜ್ ಆ ಎಲ್ಲ ಇರ್ತದೆ ಕಾಂಡಿಡೆ ಬಲ್ತಂದು ಎಲ್ಲ ಒಲ್ಪ ತಿನ್ಪು ಜನ ಇರ್ದಾದೆ ಎಂತ ಸಪೋರ್ಟ್ ಅಂತ ಬಂದಿದ್ದಲ್ಲ ನರಮಾನಿ ಉಂಡತಿ ಬದುಕಾರ ತಿನಾರಂದು ಬದುಕಾರ ಹಾ ಅವ ನಾಯಿಲ್ಲ ಬದುಕುನಾನೆ ತಿನಾರ ಈದಾದಕ್ಕೆ ಬದುಕುನು ನಾನು ಬದುಕಾರ ತಿನ್ಪುನ ತಿನಾರ ಬದುಕುನ ಅವ್ರ ಅಡ್ಲ ಒಂಜಿ ಹೋಯ್ ಜನ ఈ ముందు లాక్ పంట మాతిరేగ్లా ఉంటారా ఉంది అద్భుతుంది కామెడీ అద్భుతుంది మొబైల్ పత్రగా కలిపి రచించి సాధన ఉంది ಇಲ್ಲ ಮನ್ಪು ಸುಮ್ಮನೆ ಅಮ್ಮ ಒಂಚೂರು ಎಂತಿದುಲೆ ತೂಕ ಮಂತು ತೂಕ ಅವರ ತುಲೆ ಮೂರು ತುಲೆ ಅಲ್ಲೇ ಮೂರು ಬಾಲೆದ ಅಜ್ಜಿ ಏ ನೀಕು ವೆಜ್ ರೈಸ್ ತಿನ್ನೋಲಿ ರೈಸ್ ಕಾಣಲು ಇಡ್ಲಿ ಉರ್ದು ಕಡೆ ini YouTube bar pun tu deh. ऐसे करती, चिराग यार प्लेट, ये नहीं YouTube, आई वाली प्लेट की, बच्चे दी, ये नहीं YouTube, मेरी लड़े हो कैन पिज़्ज़ा नहीं था, बेदरा मारो ಚಿಕ್ಕ ರೇಖೆ क्या रुपया, बाई मन पूजा ने मोकल बाई मन पड़ो ini ना, इतना वास्ते, एक हाई मन जरा था, ये यूट्यूब पर फेमस है पर ini बाई मन, और पर ये यूट्यूब पर थोड़ा बाई मन प्ले, हाय बाई